ನಮಸ್ಕಾರ ಎನ್ನ ಚಾನಲ್ ಕುಡೋರ ಮಾತೆಗ್ಲ ಸ್ವಾಗತ ಇನ್ಯಾ ಕುಡೊಂಜಿ ಪಸಾದ ಇಂಟ್ರೆಸ್ಟಿಂಗ್ ರೆಸಿಪಿ ನಿಗಲೊಂಡು ಶೇರ್ ಮಂತೊಂದುಲ್ಲೆ ಅವುಂಡು ಚಿಕನ್ ಕಟ್ಲೆಟ್ ಒಂದು ತಿನರೆ ಏತ್ ರುಚಿ ಉಂಡತೆ ಮನ್ಪರೆ ಆತೆ ಈಸಿ ಉಂಡು ಮಸ್ತ್ ಈಸಿ ರೆಸಿಪಿ और ಆಯ್ನ ಸಿಂಪಲ್ ರೀತಿಲ್ ಮನ್ಪರೆ ಯಾನ್ ಪ್ರಯತ್ನ ಮಂದೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ಪೊಡ್ದು ಮಾತೆಗ್ಲ ಒಂಜಿ ರಿಕ್ವೆಸ್ಟ್ ಪ್ಲೀಸ್ ವಿಡಿಯೋ ತುದಾಯಕ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ और ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪಸಾತುಲ್ಲಾಡ ಸೊ ಬಲೆ ಇಲ್ಲಿಂದ ರೆಸಿಪಿ ಸ್ಟಾರ್ಟ್ ಮನ್ಪುಗ और ತೂಕ ಚಿಕನ್ ಚೀಸ್ ಕಟ್ಲೆಟ್ ಮನ್ಪುನಂಚ चिकन कटलेट मनपरे मूल यान वंजी 500 ग्राम दातु कोरी बोनलेस घेतोंदे और कोरीग यान ऑलरेडी वॉश मंत रेडी मंत घेतोंदे नेक नमक मिक्सड पार्द वंजी सुत्त तिरगारण बॉईल मंतावक अंचेरे मूल नमक वंजी इडी मल्ला बटेटा बोर्ड नेक्ला नमक लायक बॉईल मंत घेतोंड्रन नमक वंजी इडी कांदा बोर्ड मीडियम साइज दा अंचेरे मूल वंजी नालेन मुंची चॉप मंत घेतोंदे फाइनली वंते नमक बोर्ड कोतंबरी तप्पु अंचेरे यान वंते चीज़ ऐड मनफे कटलेटेड तो मूल यान वंते चीज़ घेतोंदे रेड क्यूब्स वंते नमक एड्डे मुंचिद पौडर दागते उंडु अंचेरे मूल ಒಂಚು ಕೆಂಪು ಮುಂಚಿ ಪೌಡರ್ वंते बोर्ड नमक गरम मसाला वंते नमक जीरा पौडर बोर्ड उप्पु नमन रुचि प्रकार अंचेने वंते नम धनिया पाउडर घेतोंदो और मूल यान वंते सॉफ्ट यूज मंतोले कटलेटर सॉफ्ट पानेट मस्त लाइक फ्लेवर बरपुन सॉफ्ट द कटलेटर सो नमकिनी ईद पूरा सामग्री बोर्ड चिकन कटलेट मनपरे सो बले नत्त नन विधान तुक नेक मनपुनंच नमक वंते ब्रेड क्रम्स ಎಲ್ಲ ಅಗತ್ಯ ಉಂಡು और ಒಂದು ಫ್ರೆಶ್ ಬ್ರೆಡ್ ಕ್ರಮ್ಸ್ ಯಾನ್ ಇಲ್ಲಡಿತ್ತೆ ಮಂತ್ ಗೆತೊನ್ನಿ माते सुरुट मूल यान वंजी तोप घेतोंदे ऐक वंजी 4 ग्लास द नीर ऐड मंते और नना गैस हाई फ्लेम मर देदनिक वंजी बॉईल बर्रे बुडक वंजी बॉईल बत्ती नाकने नमना देख दीतिना कोरी नेतोले पाड बुडक मेल्ला गैस गिते स्लो फ्लेम मनप्ले और कोरी मेल्ला मेल्ला नेतोले पाड बुडले और पूरा कोरी पाड दायगा ಕೂಡ गैस हाई फ्लेम मर दीद नेक लाइक बॉईल मन परे बुडले ಐಕೆ ಆ್ಯಡ್ ಮಂತ್ ಬಿಡಲಿ ಒಂತೆ ಎಡ್ಡೆ ಮುಂಚಿದ ಪೌಡರ್ ಅಂಚನೆ ಐಕ್ ಒಂತೆ ಉಪ್ಪುಲ ಪಾಡ್ ಬಿಡಲಿ और ಉಪ್ಪು ಪಾಡ್ ಲೈಕ್ ನೆಕ್ ಕಲತ್ ಬಿಡಲಿ ನನ್ನ ಗ್ಯಾಸ್ ಹೈ ಫ್ಲೇಮ್ ಮಾಡಿ ದೀದ ನೆಕ್ ಒಂಜಿ 10 ನಿಮಿಷ ಲೈಕ್ ಬಾಯ್ಲ್ ಆರೆ ಬಿಡಲಿ 10 ನಿಮಿಷ ಆತ ನಮನ ಕೋರಿ ಬಾಯ್ಲ್ ಮಂತ್ಲ ರೆಡಿ ಆತನ್ ತೋ ಮೂಲ್ ಒಂಜಿ ಗಡಿ ಹಂಗೆತ್ತದ ನೆಕ್ ಲೈಕ್ ಕಟ್ ಮನ್ಫೆ ಐತ ಅರ್ಥ ನಮನ ಕೋರಿ ರೆಡಿ ಆತನ್ और ನನ್ನ ನೆಕ್ ನಮ ಗೆತ್ತ ಬಿಡ್ಕ ಸೊ ಉಂದಿತ್ತೆ ಮೂಲ್ ಈಸಿಲಿ ತುಂಡ ಆತನ್ ತುಲೆ ತೋ ನಮ ನೆಕ್ಕಿತ್ತೆ ಗೆತ್ತ ಬಿಡ್ಕ ಬರೀಟ್ नम इत्ते कोरी गेप्पुग वंजी पात्रेड और नेक इंचने बरीट फैन दाडी दीद लाइक नेक वंत चप्पे आरे बुडले रूम टेंपरेचर बर्रे बुडले सो पूरला कोरी नम नीरड गेद्दिग गैस बंद मंतद कोरी चप्पे आद रेडी आतन तो इत्ते यान वंजी मिक्सिंग जार घेतोंदे तोले पूरा तो कोरीला ತುಂಡು ಮಂತ ಪಾಡ್ಬಿಡ್ಪ ನೆಕ್ ಒಂಜಿ ಸುತ್ತೆ ಅಂತ ತಿರ್ಗಾವೆ ಇರಡಗರ ಹೆಚ್ಚು ಟೈಮ್ ಇತ್ತಲೆ ಇರ್ ಕೋರಿದ ಮೆಲ್ಲ ಮೆಲ್ಲ ಇಂಚ ಥ್ರೆಡ್ ಗೆಪ್ಪೋಲಿ ಮೂಲ್ತಲೆ ಉಂದು ಇಂಚ ರೆಡಿ ಮನ್ಪೋಲಿ ಇರಡಗ ಟೈಮ್ ಉಂಡುಡ ಬಟ್ ಆಗ ಟೈಮ್ ಇಲ್ಜುಡ ಇರ್ ಮಿಕ್ಸರ್ಲ ಪಾಡಿಡ ಒಂಜಿ ಸುತ್ತು ತಿರ್ಗದ ಒಂದು ಇಂಚನೆ ರೆಡಿ ಆಪುಂಡ್ ಲಾಯ್ಕಡ್ सो यहाँ पूरा कोरी मिक्सर दो पाड़वे और ध्यान दिले वंजे सुत्त तिरगाले वंजिड जास्ती तिरगाड़ा मस्त ओवर सन्न आपुन और कटलेट और लाइक लापुजी तो वंजे सुत्त तिरगाद तूले ಒಂದು ಏತ ಸನ್ನ ಆತನ್ और ಸ್ಟಾಪ್ ಮಂತ್ ಬಿಡ್ಲೆ ಮಿಕ್ಸರ್ ಅಡೆಗೆ ಮೂಲ ಯಾ ವಂಜೆ ಸುತ್ತು ತಿರ್ಗಾದ ಕೋರಿ ನಮ್ಮ ರೆಡಿ ಮಂದ್ ಗೆತದ तो ಮೂಲ ತಿಯಡರು ತೋಜು ಒಂದು ಈತ ಸನ್ನ ಮನ್ಪರು ನೆರ್ದ್ ಜಾಸ್ತಿ ಸನ್ನ ಮನ್ಪೋಡ್ಚಿ ಅವ್ರ ರುಚಿ ಲಾಪುಜೈಕೆ ವಂಜೆ ಸುತ್ತು ತಿರ್ಗಾದ ನೆಕಡೆಗೆ ಬಂದ್ ಮಂತ್ ಬಿಡ್ಲೆ इतने नम कटलेट द मिक्सचर रेडी मनपुग तो मूल वंजी बणले घेतोंदे बणले वंते एಣ್ಣೆ पाड्बिड्पे सुरुटु और गैस गित्ते नम ಒಂಚೂರು हाई फ्लेम ಹಿಡಿದು ನೆಕ್ ಲಾಯ್ಕಡ್ ಬೆಚ್ಚಾರೆ ಬುಡ್ಕ ಎಣ್ಣೆ ಲಾಯ್ಕಡ್ ಒಂತೆ ಬೆಚ್ಚ ಆಯ್ನ ಹಾಕರೆ ನಮ್ಮನ ಗೆದ್ದಿತಿನ ಕಾಂದ ಐತುಲೆ ಪಾಡ್ಬಿಡ್ಕ तो मूल कांदा लायकड फाइनली चॉप मन घेतोंले और नेक नना गैस मीडियम फ्लेम ಹಿಡಿದು लायकड कायरे बुडले कांदागला कांदा गित्ते लायकड सॉटे मंत घेतोंले मीडियम फ्लेम दीद नेक लायकड ಒಂಚೂರು स्लाइट ब्राउन कलर आपुना मोटा सॉटे मंत घेतोंले ನೀರುಳ್ಳಿ लायकड कलर चेंज आयन हाकने मूल्य ಒಂತೆ अदरक लहसुन दा पेस्ट पाड्द नेक लायकड इत्ते मिक्स मंत घेतोंड्वे अंचने यान मूल ಒಂತೆ ನಮ್ಮ ಗೆದ್ದಿತಿನ ಮುಂಚಿಲ ಆಡ್ ಮಂತ್ ಬಿಡ್ಪೆ और नेक्ला ನಮ್ಮ लायकड इत्ते मिक्स मंत घेतोंग वंजी मिनिशकोस्कर लायकड नेक सॉटे मन घेतोले ನಾನು ನೆತ್ತೊಲೆ पूरा पोडी मसाला नम बिर्क बुडका सो ಮೂಲ ಸುರುಟಿ ಯಾನ್ ಜೀರಾ ಪೌಡರ್ ಪಾಡ್ಬಿಡ್ಪೆ ಒಂತೆ ಧನಿಯಾ ಪೌಡರ್ ಬಿರ್ಕದ್ ಬಿಡ್ಲೆ ಒಂತೆ ಕೆಂಪು ಮುಂಚಿದ ಪೌಡರ್ಲ ಪಾಡ್ಲೆ ಧ್ಯಾನದಿಡ್ರೆ ಆಲ್ರೆಡಿ ನಮ್ಮ ಮುಂಚಿಲ ಪಾಡ್ದ तो ಬ್ಯಾಲೆನ್ಸ್ ಮಂತ್ ಪಾಡ್ಲೆ ಅಂಚೆನೆ ಒಂತೆ ಗರಂ ಮಸಾಲಾಲ ಬಿರ್ಕದ್ ಬಿಡ್ಲೆ ನೆತ್ತೊಲೆ ನೆಕ್ ಪೂರ ಇಕ್ಲ लायकड सॉटे मंत घेतोले ಒಂಜಿ ರೆಡ್ ಮಿನಿಶ ನೆಕ್ लायकड ಎಣ್ಣೆಡೊಂದು ಮಸಾಲಾ पूरा ಫ್ರೈ ಆವನಡ್ लायकड ಪತ್ತೊನಡ್ ನನ್ನ ನೆತ್ತಲೆ ಒಂತೆ ಉಪ್ಪು ಬಿರ್ಕೊಡುಪ್ಪೆ ಅಂಚಿನ ಒಂತೆ ಸಾಫ್ಟ್ ಪಾಡ್ಬಿಡ್ಲೆ और ನೆಕ್ ಪೂರಿಕ್ಲ लायकड ಕೂಡ ಮಿಕ್ಸ್ ಮಂತ್ घेतोले
ನನ್ನ ನೆತ್ತೊಲೆ ನಮ್ಮನ ಗೆದ್ದಿತ್ತಿನ ಕೋರಿ ಪೂರಾ ಬೆರಕದ್ ಬಿಡ್ಕ ಸೊ ಮೂಲ್ ಯಾನ್ ಪೂರಲ ಕೋರಿ ನೆತ್ತೊಲೆ ಪಾಡ್ಬಿಡ್ಪೆ ಮೆಲ್ಲ ಮೆಲ್ಲ ನನ್ನ ನೆಕ್ पूरेकला लायकड़ मिक्स मंत घेतोन लायकड़ कलत घेतोनले और गैस नना लो फ्लेम दीदे नेक पूरला प्रोसीजर कंप्लीट मंत घेतोनले चिकन कटलेट ದ ನಮ್ಮನ ಅರ್ಧ ಪ್ರೊಸೀಜರ್ ರೆಡಿ ಆತನ್ ಸೊ ನೆಕ್ಕಿತ್ತೆ ಬರೀಟ್ ಒಂತೆ ರೂಮ್ ಟೆಂಪರೇಚರ್ ಬರ್ಪನ ಮುಟ ಚಪ್ಪಾರೆ ದೀದ್ ಬಿಡ್ಪೆ इतने यान मुल वंजी मिक्सिंग बॉल घेतोंद ऐतोले नम्मा बॉयल मंदिना पोटैटो लायकड़ स्मैश मन घेतोंद तो मूल यान रेडला पोटैटो लायकड़ बॉयल मन घेतोंद और नेक इत्ते लायकड़ इत्ते स्मैश मन फे और नेक सन्ना स्मैश मन प्ले इरेडा स्मैशर इत्तंड इर औला यूज मन पोली मूल यान कईता हेल्प यूज मन तोंदुले और नेक तो उलन दालला इडकिड सब्स्टिट्यूट इप्परे बल्ली तो नेक सरी लायकड़ स्मैश मन घेतोंले पूरला नेक ईत स्मैश मन घेतोंले लायकड़ सन्ना ಐಕೆ ನಮ್ಮ ಒಂತೆ ಎಡ್ಡೆ ಮುಂಚಿದ ಪೌಡರ್ ಬಿರ್ಕ ಬುಡ್ಕ ಬಟಾಟದೊಲ್ಲೆ ಐಕೆ ನಮ್ಮ ಗೆದ್ದಿತ್ತಿನ ಕೋತುಂಬಿರಿ ತಪ್ಪುಲ ಬಿರ್ಕದ್ ಬುಡ್ಕ ನನ್ನ ನೆಕ್ ಪೂರೇಕ್ಲ ಲಾಯ್ಕಡ್ ಕಲತ್ ಗೆತ್ತೊರ್ಲೆ ಸೊ ಮೂಲ್ ಯಾನಿತ್ತೆ ಕೈತ ಹೆಲ್ಪ್ ನೆಕ್ ಪೂರೇಕ್ಲ ಲಾಯ್ಕಡ್ ಪೂಜೆ ಇಂಕದ ಮಿಕ್ಸ್ ಮಂತ್ ಗೆತ್ತೊರ್ಮೆ ಲಾಯ್ಕಡ್ ನೆಕ್ ಸ್ಮ್ಯಾಶ್ ಮಂತ್ ಆಗ ಮೂಲ್ ಯಾನ್ ನಮ್ಮ ಗೆದ್ದಿತ್ತಿನ ಕೋರಿ ನೆತ್ತೊಲೆ ಪಾಡ್ದು ಬುಡ್ಕ ಸೊ ಮೂಲ್ ಕೋರಿ ಲಾಯ್ಕಡ್ ಚಪ್ಪಾಯ್ಬೇಕ ಪೂರ ನೆತ್ತೊಲೆ ಪಾಡ್ಬಿಡ್ಲೆ ನನ್ನ ನೆಕ್ पूरेकला लायकड़ ಕೂಡ ಕಲತ್ ಗೆತ್ತೊನ್ಲೆ और नेक लायकड़ बट्टिटो दొట్టు मिक्स मंत ಗೆತ್ತೊನ್ಲೆ पूरेकला लायकड़ मिक्स मंत रेडी मंत आतन सो ನನ್ನ ನೆತ್ತ ನಮ್ಮ ಒಂಜಿ ಕಟ್ಲೆಟ್ ಕಟ್ಟಗ ಮೂಲೆತ್ತೆ ಒಂತೆ ಕೈಟಿಯನ್ ಸ್ಟಫ್ ಗೆತ್ತೊನ್ಲೆ ಏತ್ ಕಟ್ಲೆಟ್ ಮಲ್ಲ ಬೋರ್ಡ್ ಆತೆ ಸ್ಟಫ್ ಗೆತ್ತೊನ್ಲೆ ಸೊ ಮೂಲೆ ಒಂತೆ ಕಟ್ಲೆಟ್ ದ ಸ್ಟಫ್ ಗೆತ್ತೊಂದು ಐಕ್ಯಾನ ಬಾಲ್ ದಕ ಕೈಟ್ ತಿರ್ಗಾವೆ ರೌಂಡ್ ರೌಂಡ್ और ಕುಡಂಜಿ ಕೈತ ಹೆಲ್ಪ್ ನೆಕ್ಕಿಂಚ ಕೈಟ್ ತಿರ್ಗಾದ್ और ನೆಕ್ಕಿತ ಚಟ್ಟೆ ಮಂತ್ ಬುಡ್ಲೆ ಮೂಲ್ತುಲೆ और ನನ್ನ ನೆತ್ತ ಸೈಡ್ ದ ಎಡ್ಜಸ್ लायकड़ ತಿರ್ಗಾದು ಒಂಜಿ ಕಟ್ಲೆಟ್ ದ ಶೇಪ್ ಕೊರ್ರೆ ಪ್ರಯತ್ನ ಮಾಡ್ಲೆ ಓಲ ಬಾಯಿ ಓಪನ್ ಇತ್ತಂದ್ರೆ ಐಕ್ ಇಂಚನೆ ಕೈತ ಹೆಲ್ಪ್ ತಿರ್ಗಾಲೆ ಸೈಡ್ ಸೊ ಮೂಲ್ತು ಏಳು ನಮ್ಮನ ಸುರುತ ಕಟ್ಲೆಟ್ ರೆಡಿ ಆತನ್ ಇಂಚನೆ ಯಾನಿರೆ ಕುಡೊಂಜಿ ಚೀಸ್ ಕಟ್ಲೆಟ್ಲ ರೆಡಿ ಮಂತೋಜಾವೆ ಮೂಲ್ ನಮ್ಮ ಚೀಸ್ ಗೆದ್ದಿತ್ತಿನ ಐಕ್ಯಾನ್ ಇಂಚ ಕ್ಯೂಬ್ಸ್ ಕಟ್ ಒಂದೆ ಕಿಂಜ तो ಮೂಲ್ ಒಂತೆ ಯಾನ್ ಸ್ಟಫ್ ಇತ್ತೆ ಕೈಡ್ ಗೆತ್ತೊಂದು ಸೇಮ್ ಪ್ರೊಸೀಜರ್ ರೌಂಡ್ ತಿರ್ಗೋ ನೆಕ್ಕಿಂಚ ಗುರಿ ತಕ ಹೊಟ್ಟೆ ಕೊರ್ಪೆ ಮದ್ದೆಡು और ಐತ ಮಿತ್ತೆ ಚೀಸ್ ದೀಪೆ ಒಂಜಿ ಕಿಂಜ और ನೆತ್ತ ಒಂತೆ ಸ್ಟಫ್ ಗೆ ಕ್ಲೋಸ್ ಮನ್ಫೆ ಪಾಡ್ದು और ಕೂಡ ನೆಕ್ಲ ಇಂಚನೆ ನಮ್ಮ ಕಟ್ಲೆಟ್ ದಾಗ ತಿರ್ಗಾಗ ಸೊ ಮಸ್ತ್ ಈಸಿ ಉಂಡು ಚೀಸ್ ಕಟ್ಲೆಟ್ಲ ಇರ್ತು ಎರ್ಡ್ ಅಂಚೆ ನಾವು ಬಾಕಿದ ಸಿಂಪಲ್ ಕಟ್ಲೆಟ್ ಬಕ ಚೀಸ್ ಕಟ್ಲೆಟ್ ಒಟ್ಟುಗು ರೆಡಿ ಮಂತ್ ಗೆತ್ತೊನ್ಗ ಇಂಚನೆ ಮೂಲ್ ನಮ್ಮನ ಕಟ್ಲೆಟ್ ಪೂರ ಮಂತ್ ರೆಡಿ ಆತು ಸೊ ನನ್ನ ನೆಕ್ ನಮ್ಮ ಒಂಜಿ ಕುಳಜಿ ಕೋಟಿಂಗ್ ಕೊರ್ರೆ ಉಂಡು ಕಟ್ಲೆಟ್ ದ ಮಿತ್ತ ಅವು ಇರೆಕ್ ತೋಜಾವೆತ್ತೆ ಬಲೆ ನಮಕ್ ಬೋರ್ಡ್ ಒಂಜಿ ಕೆತ್ತಿ ತೊ ಮೂಲ್ ಯಾನ್ ಒಂಜಿ ಕೆತ್ತಿ ಉಡೇತದು ವೈಟ್ ಬಕ ಯೆಲ್ಲೋ ಲೈಕಡ್ ಮಿಕ್ಸ್ ಮಂತ್ ಗೆತ್ತೊಂದೆ ಒಟ್ಟುಗು ಅಂಚನೆ ಮೂಲ್ ಒಂತೆ ನಮಕ್ ಬ್ರೆಡ್ ಕ್ರಮ್ಸ್ ಎಲ್ಲ ಆಗತ್ತೆ ಉಂಡು तो मूल इत्ते ಒಂಜಿ ಕಟ್ಲೆಟ್ ಗೆತ್ತೊಂದು ಕೆತ್ತಿದುಲೆ ಮುರ್ಕಾದ್ ಬಿಡ್ಪೆ और ಫಸ್ಟ್ ಯಾನ್ ಕೆತ್ತಿದ ಲಾಯ್ಕಡ್ ಒಂಜಿ ಕೋಟಿಂಗ್ ಕೊರ್ಪೆ ಸೊ ಮೂಲ್ ನಮ್ಮ ರೆಡ್ ಸೈಡ್ಲ ನೆಕ್ ಲಾಯ್ಕಡ್ ಮುರ್ಕಾದ್ ಗೆತ್ತೊನ್ಗ ಮೆಲ್ಲ ಮೆಲ್ಲ ಒಂದು ಪ್ರೊಸೀಜರ್ ಮಾಡ್ಪ್ಲೆ ಇಜ ಕಟ್ಲೆಟ್ ಉಡೆಯೋನ ಚಾನ್ಸಸ್ ಇಪ್ಪುಂಡು ಸೊ ನೆಕ್ ಸ್ಲೋಲಿ ರೆಡ್ ಸೈಡ್ಲ ಲಾಯ್ಕಡ್ ನೆಕ್ ಮುರ್ಕಾದ್ ಗೆತ್ತೊಲ್ಲೆ ಅಂಚೆರೆ ಐತೆ ಅನ್ ನೆಕ್ ಬ್ರೆಡ್ ಕ್ರಮ್ಸ್ ಉಲ್ಲ ಡಿಪ್ ಮಂತ್ ನೆಕ್ ಬ್ರೆಡ್ ಕ್ರಮ್ಸ್ ಲಾಯ್ಕಡ್ ಒಂಜಿ ಕೋಟಿಂಗ್ ಕೊರ್ಪೆ ಸೊ ಮೂಲ್ ಮಿತ್ ಬ್ರೆಡ್ ಕ್ರಮ್ಸ್ ಪಾಡ್ಲೆ और ನೆಕ್ ಲಾಯ್ಕಡ್ ಇತ್ತೆ ಬ್ರೆಡ್ ಕ್ರಮ್ಸ್ ಒಟ್ಲ ತಿರ್ಗಾದ್ ಗೆತ್ತೊನ್ಲೆ ಪೂರ ಸೈಡ್ ಎಡ್ಜಸ್ ಇಡ್ಲ ರೌಂಡ್ ತಿರ್ಗಾದ್ ಪೂರ ಸೈಡ್ಲ ನೆಕ್ ಲಾಯ್ಕಡ್ ಬ್ರೆಡ್ ಕ್ರಮ್ಸ್ ಪತ್ತಾದ್ ಬಿಡ್ಲೆ ಸೊ ಮೂಲ್ ನಮ್ಮನ ಸುರುತ ಕಟ್ಲೆಟ್ ರೆಡಿ ಆನ್ ಬತ್ತನ್ ಏತ್ ದಪ್ಪ ಇರ್ ಪತ್ತವರ್ ಆತ್ ನಮಕ್ ತಿಕ್ಕು ಒಂಜಿ ಕೋಟಿಂಗ್ ತಿಕ್ಕೊಂಡು ಬ್ರೆಡ್ ಕ್ರಮ್ಸ್ ಬಕ ಕೆತ್ತಿದ ಇಂಚರೆ ಯಾನ್ ಬಾಕಿದ ಕಟ್ಲೆಟ್ಲ ರೆಡಿ ಮಂತ್ ಗೆತ್ತೊನ್ವೆ ಕಟ್ಲೆಟ್ ಮಂತ್ ನಮ್ಮನ್ನ ರೆಡಿ ಆತು ಸೊ ಮೂಲ್ ನಮ್ಮ ಕಟ್ಲೆಟಿಗೆ ಲೈಕ್ ಕೋಟಿಂಗ್ಲ ಕೊರ್ದಾತು ನನ್ನ ನೆಕ್ ನಮ್ಮ ಲೈಕ್ ಫ್ರೈ ಮಂತ್ ಗೆತ್ತೊನ್ಕೊಂಡು ನಮ್ಮನ್ನ ಕಟ್ಲೆಟ್ ರೆಡಿ ಮನ್ಪುಗ ಯಾನ್ ಮೂಲ್ ಒಂಜಿ ಪ್ಯಾನ್ ಗೆತ್ತೊಂದು ಎಣ್ಣೆ ಪಾಡ್ದು ಐಕ್ ರೆಡಿ ಮಂತ್ ಗೆತ್ತೊಂದೆ और ಮೂಲ್ ನಮಕ್ ಕಟ್ಲೆಟಿಗೆ ಶಾಲೋ ಫ್ರೈ ಮನ್ಪರೆ तो ಗ್ಯಾಸಿಗೆ ಹೈ ಫ್ಲೇಮ್ ಹಿಡ್ದಿದ್ದು ಎಣ್ಣೆ ಲಾಯ್ಕಡ್ ಬೆಚ್ಚ ಮಂತ್ ಗೆತ್ತೊನ್ಲೆ ಸುರುಟು ಲಾಯ್ಕಡ್ ಬೆಚ್ಚ ಆಯ್ನಾಕನೆ ಗ್ಯಾಸಿಗಿತ್ತೆ ಲೋ ಫ್ಲೇಮ್ ಹಿಡ್ ಮಂತ್ ನಮ್ಮ ಒಂಜಿ ಕಟ್ಲೆಟ್ ನೆತ್ತೊಲೆ ಪಾಡ್ಬುಡ್ಕ ಸೊ ಓವರ್ ಕ್ರೌಡ್ ಮನ್ ಪೋಡ್ಚಿ ಏತ ಆಪುಣ್ ಆತ್ ಹೊರಗ್ ಪಾಡ್ಲೆ ಮೂಲ್ ಯಾನ್ ಸುರುಕ್ ಒಂಜಿ 4 ಕಟ್ಲೆಟ್ ಪಾಡ್ದು ನೆಕ್ ಲಾಯ್ಕಡ್ ಫ್ರೈ ಮಂತ್ ಗೆತ್ತೊನ್ವೆ और ನನ್ನ ಗ್ಯಾಸ್ಗೆ ಮೀಡಿಯಂ ಫ್ಲೇಮ್ ದೀದ್ ಫ್ರೈ ಮನ್ಪ್ಲೆ ಒಂಜಿ ಸೈಡ್ ಲಾಯ್ಕಡ್ ಕಾಯಿನ್ ಹಾಕನೆ ಯಾನ್ ಫೋಕದ ಹೆಲ್ಪ್ ನೆಕ್ ಫ್ಲಿಪ್ ಮಂತೊಂದುಲ್ಲೆ ಇರ್ ಓ ಸ್ಪೂನ್ ಕಂಫರ್ಟೇಬಲ್ ಉಂಡು ಓ ಸ್ಪೂನ್ ಯೂಸ್ ಮನ್ಪ್ಲೆ ಸೊ ಮೂಲ್ ನಮ್ಮನ ಕಲರ್ ತೀರಿ ಎಷ್ಟು ಶೋಕ್ ಚೇಂಜ್ ಆತನ್ ಇಂಚಿನ ನಮ್ಮ ಬಕ್ಕೊಂಜಿ ಸೈಡ್ಲ ಗ್ಯಾಸ್ಗೆ ಮೀಡಿಯಂ ಫ್ಲೇಮ್ ದೀದ್ ಲಾಯ್ಕಡ್ ಫ್ರೈ ಮಂತ್ ಗೆತ್ತೊನ್ಗ ರೆಡ್ಲ ಸೈಡ್ ಕಟ್ಲೆಟ್ ನಮ್ಮನ ಕಾಯ್ದು ರೆಡಿ ಆತನ್ ಸೊ ನೆಕ್ಕೆ ಅನಿತ್ತೆ ಗೆತ್ತು ಬಿಡ್ಪೆ ಒಂಜಿ ಅಬ್ಸರ್ವಿಂಗ್ ಟಿಶ್ಯೂ ಯಾ ಟಾವಲ್ ಹೋಲ ಸೊ ಮೂಲು ಯಾನ್ ನಮ್ಮನ ಪೂರ ಕಟ್ಲೆಟ್ಲ ಗೆತ್ತು ಬಿಡ್ಪೆ ಬರೀಟ್ ಏತು ಶೋಕು ರೆಡಿ ಆತಂಡ್ और मस्त क्रिस्पीला आतन ನನ್ನ ಯಾರೆ ಪ್ಲೇಟಿಂಗ್ ಮಂತೋಜ ನಮ್ಮನ ಚಿಕನ್ ಕಟ್ಲೆಟ್ ಅಂಚ ಆತನ
ಚಿಕನ್ ಕಟ್ಲೆಟ್ ನಮ್ಮನ್ನ ರೆಡಿ ಆತನ ಮಂತದ್ದು ಒಂದು ಮಸ್ತ್ ಟೇಸ್ಟಿ ಆತಂಡು और मस्त लायक आतन डेफिनेटली रेसिपी ट्राई मनपोड इल्लड और मातेरेगलो चिकन लवर दगले मस्त इष्ट आपण चिकन कटलेट एन्न रेसिपी सो रेसिपी पूरा तूदाय बका प्लीज लाइक मन प्ले ये तापुडात निगला फ्रेंड्स फैमिली नगर शेयर मन प्ले पसा तुल्लडा सब्सक्राइब मन प्ले कमेंट सेक्शन निगोना फीडबैक करून दिप्ले यंक या पूरा कमेंट रीड मन पर प्रयत्न मनफे और एक रिप्लाई कोरेला प्रयत्न मनफे नरनामतिक कुडोंजी पसात रेसिपी दोट अदा मुट्टा मातलेरा सुरक्षितवादी प्ले थैंक यू बाय टेक केयर